ಹಾಯ್ ಫ್ರೆಂಡ್, ಪೈಂಟ್ ಅಂತಂತೆ ಬರಿಯ ಪೂರಾ ಅದಕ್ಕೆ ಪೈಂಟ್ ಕೊಚ್ಚಿ ನನ್ನ ಜಾಲ್ಗೆ ಒಂದು ಅಂಬೆ ಅಡಿಪಾರ ಉಂಟು. ಆ ವಿಡಿಯೋ ನಿಕ್ಲು ತೋಚ್ಪಾವೆ ಜಾಲ್ಗೆ ಅಂಬೆ ಅಡಿಪಾರ ಪೂರ ಉಂಟು. ಆ ವಿಡಿಯೋ ತೂಲೆ ಅಂತಂತೆ ಪೈಂಟ್ ಮಾಡ್ತ ಅಂಡ ಮಾತೆ ಕುರ್ಜಿ ಡ್ಯಾಮ್ಲಜ್ಜಿ ಅಂಚ ಬಲೂಪು ಒಂದು ವೀಡಿಯೋ ಮಾಡ್ತಾರೆ ಒಳ್ಳೆ ಐತೊಟ್ಟಿಗೆ ಪೈಂಟ್ದಲ್ಲ ಪೂರ ಪಾಡ್ವೆ ಪೈಂಟ್ ಕೊರ್ತನ ಅಂಬೆ ಅಡಿಪುನ ಪೂರ ಕೋಲುಗು ಇಂಕುಲು ಪೈಂಟ್ ಅಂಬೆ ಪೂರ ಅಡಿಪಾರೆ ಅವು ಪೂರ ಬೇಲ ಮಲ್ಪುನ ಪೂರ ಪಾಡ್ವೆ. ಬಾಯ್. ನೀರು ಬಡಿ ಅವನು ಪುಟ್ಟಬಾರ್ದು ನಮಗೆ ಒಂಥರ ಬೇಕೇನಕ ಅಲ್ಲಾರೊಂಜಿ ಬುಲ್ದಂಬೆ ಅಂದು ಆತ್ಮಂದ ಕೂಡ ಮೇಲ್ಗೆ ತಂದಿ ಅಂತ ನೀರು ಹಾಕಿಲ್ಲ ಯಾವ ಇರ್ತಪ್ಪ ಒಂದು ಅಂತ ಕೊಟ್ಲೆ ನೀರು ಮಸ್ತ್ ಅಂಬಿ ಇದು ದಪ್ಪ ಅಣ್ಣಲ್ಲ ದಪ್ಪ ಪೋಪು ಲಕ್ಕೊಂಡು ಇದು ಎಲ್ಲಿ ಬಾಲ್ದಿತ್ತು ಎಲ್ಲಿಯ ಬಾಲ್ದಿ ಅವು ಖಂಡ ಸೇತು ಕನಪು ಕನ್ ಅವಕ್ಕ ದಿಯೋ ಹಾಂ ಅವನ ಆ ಸೈಡ್ ಎತ್ತಾರತ್ತ ಎಂಚ ಮಣ್ಣು ಬರ್ಪಣ ಒತ್ತೋ ಅಂತ ಮೇಲೆ ಮೇಲೆ ಅರ್ತೊಂದು ಬಲ್ಲಿ ಕೋಲಗ ಅಂಬೆ ಅಡಿಪು ನಿಂಗೆ ಹೊರನ ಮೇಯ್ಪುಲೆಗಿದ್ದಿಂದ ಅಡಿ ದಾಟ್ಪಾರ ಗೊತ್ತು ಜೊತ ಹಾಂ ಹಾಂ ಪಿರ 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 ಬರೋಡು ఆ ಒಂಜ ಬಲೂಪು ಅಡಿಪೋಡು ಅತ್ತನ ಬಯ್ಯ ಅಡಿಪೋಡು ಅಡಿಪೋಡಾ ದೇ ಹೇರುಲ್ಲೇರು ಯಾನೇನ ಮಾರ ಅಕ್ಕಿ ಬುಲ್ತುಂಡ ಡೇಟ್ ಆಗುಂಡಿಗೆ ಅವತಾ ಹಾಂ ಅಂದ ಕೇಂದ ಅಂಡ ಸೌಂಡ್ ಅಂದು ಮಾರೇರೆ ಕೋಲ ಮುಟ್ಟದ ಆಲಾಯ್ಜಿನ್ನ ಅಂದು ಮತ್ತು ಹಾಂಡವಲ್ಲ ಪಚಿತ್ಯ ಒಂದು ಏನು ಮೆಗ್ದಿ ಬೈದೋಲ್ಲ ಅಂಬೆ ಅಡಿಪಾರೆ ಹಿಂಗೊಂದು ಮೆಗ್ದಿ ಇಲ್ಲೋಲ್ಲ ಇಂಜಿದಲ್ಲ
ಅವೇ ದೊಂಕು ಮಿತ್ತು ಮಿತ್ತು ಬಾರ್ನೆ ಅಲ್ಲಿ ದಂಬಿ ಕರಿಯಾವು ಬಂಡ ಜಾಲ ಅಡ್ಡೆ ಮುಟ್ಟ ಉಂಡು ನಮ್ಮನ ಮನಸ್ಸು ಗುಲ್ಲಾರೆಂದು ಜಾಲು ಮೇತ ಕೋಲು ಹಾಂ ತೆಲುಪು ಮಾಲ್ಪೊಡು ಅಂತೆ ಮುಂಚೆ ಬಲ್ಲ ಅಲ್ಪ ಒಂಚೂರು ಸರಿಯಾ ಉಂಟು ಖಾರ ಅಂಚೆ ದೀತೋಲಿ ಒಂದು 4 ದಿನ ಖನಾರ ಬಲ್ಲಿ ಖಾರ ತಾ ಖಾರ ಅಂಚೆ ದೀತೋಲಿ ರಿಕ್ಷೆಂಚೆ ಖನಾರನೆ ಗೊತ್ತುಜ್ಜಿ ಸೋಕು ಸೋಜುಂಡ ಆತ ಪೂರ ಅರ್ಥ ಅನ್ನಗ ಸೋಕು ಉನ್ಗ ತಾರಪ್ಪ ಕಟ್ಟನ್ ಕಟ್ಟು ಇತ್ತ ಅಡಿತ ಮೇಲ್ದ ಪೂರ ರಪ ರಪ ನುಂಗುಂಡು ದೊಂಬಾತ ಇಂಚಿಂಚು ಅಲ್ಪ ಅಡೆ ಬೋತೋಡು ನಿಕ್ಲೋರ ಸೀದಾ ಅವು ಗಿಟ್ಟ ಗಿಟ್ಟ ಉಂಡು ಅಂಕಲ ಪೆರಡೆ ಜಾಲ್ನ ಪೂರ ಸೋಕು ಮಲ್ಪೋಲ ಅಂದು ಒಕ್ಕುದು ಸೇ లంబెడతాండు జాలు సోకుతుంది లంబెడతాండు దుమ్ము మస్తు ఇంచు వాళ్ళ 10 ఇంచు వాళ్ళ అలా నుంచి బార ఉడుకు చేయరు ನಂದು ದೊಂಬೂರು ಸೋಕುನ್ ಗತಾ